ಮೊಲ್ಲ ಪಾತ್ರೆ ಸತ್ಯ ನಂಬಿ ಓಡಿ ಪೊಯ್ದಿರಿ ಅಲ್ಲಿ ಮೊಲ್ ಕುದ್ರೆ ಮೊಲ್ಲ ಪಾತ್ರಕ್ಕೆ ಯಾನ ಹಾಳಾದ್ರು ಪೊಯ್ದಿರಿಗೆ ನೀವಿದ್ದು ಬೈರ ಬಲಮ್ಮ ಬಲ ಬಲೈ ನಿನ್ನ ಗುರಿ ದೆಪ್ಪನ್ನೇ ಕೌಪೆ ಹೋನ ಬರ್ಗೆಟ್ಟಾನೆ ಇದ್ರ ಬಗ್ಲಿಂದಿ ಇದೆಲ್ಲ ಹೊಡೆಯಿದ್ರಿ ಈ ಹೊಡೆಯೋದ್ರಿಗೆ ಅದು ಯಾನೀರೊಟ್ಟಿಗೆ ನಿಂತಿರತ್ತ ನೀನು ರೀತಿನಿ ಅಂಚಿದ್ದು ನಾನು ಎದುರು ಬಂದಾಗ ಸ್ವರ ಬರ್ತೀವಿ ಎಲ್ಲೆಲ್ಲ ನೋಡತ್ತಿ ಅನ್ನದೆ ಅಲ್ಲಿ ಮನಮಲ್ಲ ಬಿಡಿಯತ ಕುಮ್ಮಿ ಬರ್ಪೆ ಅಂದು ತರೆ ಕಡ ದೆಪ್ಪುವೆ ನಮ್ಮ ಈರೆನ್ನ ಕೆಲಸ ಪೂರ ಈರೆಗೆ ಹಾಕೊಂಡು ಬಟ್ಟ ಹಾಕೊಂಡು ಅಂದು ಬೇಜಿನ ಊಟೊಟ್ಟಿಗೆ ಏನ ಬಾರೆ ಬೈದಿನ ಬೈದನ ಬರ್ತದೆ ಅರಸುರ ಬಂದಂದ ಎನ್ನ ತರಲ್ಲ ಹೋಗು ನಿನ್ನ ತರಲ್ಲ ಹೋಗು ಅನಬರ ಗೆಟ್ಟಲು ನಿನ್ನ ನಮ್ಮದು ಯಾನು ಗುಂಡಿಗೆ ಬಿಡ್ತು ಅಯ್ಯೋ ದೇವರೇ ಸಾವಿಗೆ ಬಲೆ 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 ಅಯ್ಯೋ ದೇವರೇ ಅಯ್ಯೋ ದೇವರೇ ತುನುದು ದೇವರೇ ಅದು ಇಂಚಾಪುನ ಬಂದು ಹಿಂಗೆ ಗೊತ್ತಿದ್ದೆ ನಮ್ಮ ನಿಕ್ ಅಕ್ಕಲುಂಡೆ ಜನಿಕ್ ಅಂದೆ ಆ ಕಿರ್ಪೆಂದು ಬಂತು ಇಂಕ ನನಗೆ ಗೊತ್ತು ಕೆರ್ಪೆಂದು ಇವತ್ತು ಉಂಡ ಅಯ್ಯೋ ದೇವರೇ ನಿಮಿರ್ದು ಬೇರೆ ಕೋಡೆ ಬರ್ತದಲ್ಲ ಒಟ್ಟರೆ ಯಾನು ಹಾಳಾದು ಹೋಯ್ದ್ರಿ ಮುಂದೆ ಮುಂಜಿ ವಿಚಾರ ಅವಿಯತ್ತೆ ಕಲ್ವೆ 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 ಏರ್ನ ದುಡ್ಡು ಬೋಲು ಓ ಕಲ್ವೆ ಕೇನಂದೆ ಬರ್ತದೆ ಅಂತಪುರದಲ್ಲಿ ಎಂಚ ಬತ್ತೆ ಅಮ್ಮ ನಟ್ಟುನೇ ಅದು ಕೊಡು ಹತ್ತ ದಾದಲ್ಲ ಕುಡ್ದು ಕಡಪುರ್ಲಿ ನಾ ತೌತೆ ಗೊರಾಗಿ ಇಲ್ಲ ಗೊತ್ತಿಲ್ಲ ಬೇರೆ ನಾನು ತೌತೆ ಕೊಂಡಪ್ಪನ ಎಂಕಲ ಮಂಡೆ ಬೆಚ್ಚಡಿ ಎಂಕಲ ಮಾರ ಓಯ್ ನಾನು ಒಟ್ಟಿಪ್ಪನಾಗ ಎಂಕಲ ಇರುವೆರ್ಪನಾಗ ಏಂಚ ಬಗ್ಗೆ ಪನ್ನದೆಗೆ ಉಳೆ ಬಚ್ಚ ಏರ್ನ ಗೊತ್ತಾಯ್ತ ಏರಿ ನಾನು ಏರ್ನ ಗೊತ್ತಾಯ್ತು ಏರಿದು ಗೊತ್ತಲ್ಲ ಮಂಡ ಗೊತ್ತಾವ ಏರಿ ಗೊತ್ತಾಯ್ತಾ ಎನ್ನ ಕುಟುಂಬದ ಏನಿ ಬಾಲೆ ನೇರ್ದ ಕಿರ್ದ ಕಡ ಬಿಡ್ತಾರೆ ಬಾಲೆ ಆಯ್ ಮಗ ಆಯ್ ಗೊತ್ತಾತು ಗೊತ್ತಾತು ಅಯ್ಯೋ ದೇವರೇ ಇದ್ದಪ್ಪ ಎಂಕಲ ಗುರುಮಟ್ಟ ಕಡ ಬಿಡ್ತಿದ್ದಿ ಅಂದಪ್ಪ ಬಾಲ ಬಿಲವತ್ತನ ಆಯ್ ಬೈದೆ ಕಲ್ತು ಅನ್ನ ಕಲ್ತುಕೊಂಡ ಅಂದಂತೆ ನಿಖಿಲೆ ಕಲ್ಪರೆ ಬಾಕಿ ಯಾನತೆ ಕುಂಬೆ ಕುಂಬೆ ಆನ ಒಂಜಿ ಕಣ್ಣು ಮೋನೆ ನಾಡನೆ ಒಂಜಿ ದಿನ ಬೋಡಿತ್ತದೆ ನಿಕ್ಕಂಚಿನ ವಾ ಲಕ್ಷಣ ಲೆಜ್ಜಿ ದಾನೆ ಸುಳ್ಳು ಅನ್ಪೈ ಮಲ್ಲಕ್ಕ ಪುದರ್ ಬಡ್ದು ಬಡ ನಟ್ರಿ ಅಂಚಾಡಿ ಏರಿ ಎನ್ನ ಗುರ್ತೆಗಿಜಪ್ಪ ಏರಿ ಈ ಮಾಲೆದ ಗುರ್ತೊಂಡ ಏರೆ ಗುರ್ತಿರ್ತಾರೆ ಮಾಲೆ ದುರ್ಮುಖಿ ವಿಷಯ ಗೊತ್ತಾಡು ದಾನೆ ಆಯನ ಕೆರ್ದು ಆ ಮಾಲಿನ ಬೆಪತ ವೈದಿನಿ ಅಯ್ಯೋ ನಿನ್ನ ಏರೆ ಕೆರ್ಪುನು ಬಾಲೆಗೆ ಪೇರು ಗುರ್ತು ಕತ್ತಿಡ್ ಕಡುಪೆ ಅಂದು ಪನ್ನಾಗ ಓಲಿತ್ತೇನೆ ದಾದನವ್ರಿ ಬೇತಲೆಗೆ ಅನ್ನ ಗದೆಟ್ಟಿ ಅನ್ನ ನೆತ್ತಿಗೆ ಒಂಜಿ ಬೆಟ್ಟು ಬಾಡಿ ಅಡೆಗೆ ಇಂಚ ಅದು ಆ ರೂಪ ಪೋದಿತ್ತೆ ಈ ರೂಪ ಬರ್ತದೆ ಬೇತಾಳೆ ಭೂತೋಲಕ್ಕೂ ಬರ್ತದೆ ನಿನ್ನ ಮಂಡೆಗೆ ಹಾಕಿ ಮಂಡೆಲ್ಲ ಗಾಡಿ ಮಲ್ಪೇದೆ ಯಾನಿತ್ತೆ ಇದಕ್ಕೆ ಬರ್ರೆ ಪಡದೆ ಬದುಕಿದಿನ ದಾದ ಹೆಂಚಿನ ನಾಂಡು ಮಾಲೆ ಇನ್ನ ಇಟ್ಟುಂಡು ಇದು ವಿಚಾರ ಆಯ್ ಬದುಕಿದ ಬೈದೆ ಪುಣ್ಯಾತ್ಮ ಕೂಡುಡುಲ್ಲೆ ಅಂದೆ ಆಡಿದ ಹೋಡಿದ ತರ ಎಂಕಲ ಹೋಗ್ಬಿಡುತ್ತೆ ವಿಷಯ ಗೊತ್ತಾಗ್ಬಿಡುತ್ತೆ ವ್ಯವಸ್ಥೆ ಅವಡು ಎಲ್ಲಿನ ವ್ಯವಸ್ಥೆ ಯಾನ ಐಕ್ಯ ಇದಕ್ಕೆ ಬರ್ತೀನಿ ಗೊತ್ತಪ್ಪ ಯಾವ ತಮ್ಮಯ್ಯ ನಮಸ್ಕಾರ. ನಮಸ್ಕಾರ ಬತ್ತಿನ ಸದ್ಯಕ್ಕೆ ಬೇಲಿ ಮಾಡಿದ್ದೀರಿ ಅಪ್ಪಗೆ ಅನ್ಕೋಪೆ ಬನ್ನಿ ಅನ್ನು ಕೋ ನಡಕು ಓನಾಗ ಅರಸುಲ್ ನಡೆಗೆ ಓದೆವು ಇನ್ನೇನು ತೋಜಾದ್ರೆ ಗೊತ್ತಪ್ಪ ಬಾಲೆನ್ ಕೆರಿಯರೇ ಮಗಳು ರಟ್ಟು ಜನ ವ್ಯವಸ್ಥೆ ಮಲ್ತೆ ನನ್ನ ಕಡ ದಮ್ಮಯ್ಯ ಅರಸನ ಬುಡಿದಲ್ಲಿ ಕೈ ಮುಗಿಪೆ ಒಂಜಿ ಬಂಡ್ರಣ ನಿಖಿಲೆ ನೋಡಿ ಹಾಕೊಡ್ಬೇಕು ಒಂಜಿ ಸುಳ್ಳುಂಡು ಸತ್ಯ ಅಲ್ಪರ ಬೋಡ್ಚ ಎಂಗಿನಾಡಿತ್ತ ಅವಸ್ಥೆ ಬದುಕದ ಬೈದ್ಯನ ಅದಕ್ಕದ ಬೈದ್ಯಂದೆ ಎಲ್ಲ ಬೈದಿನಿ ನಿಗಲೆಗೆ ನಾನು ಭಾಷೆ ಕೊಡ್ತೇನೆ ಇದ್ದ ಬಾಲೆನ್ ಕೆರೆದು ಅಂದಿದ್ದೆ ಸೈದೇನ ಆಯ್ತು ವಿಜಯ ಪುಲ್ತೇನ ಅವಳು ಸೈದಿದ್ದೆ ನನ್ನ ಸೈಯರ ಬಲ್ಲಿಂದುಂಡ ನನ್ನ ಸಂಗೀತ ಬಲ್ಲಿಂದ ಬಂದು ನನ್ನ ದಾಸ ನನ್ನೆಲ್ಲ ವ್ಯವಸ್ಥೆ ಉಂಟೇನಡ ಎಂಚಿನಪ್ಪ ನಿಗಾಂಟೆ ನಿಖಲವೇನ್ ಮಲ್ಪೋರ ಅಯ್ಯೋ ದಾನೆ ಮನ್ಪಂದೆ ಇತ್ತ ಗುಟ್ಟು ರಟ್ಟಾಪಿಂದಲ ಇತ್ತ ಈ ಕೆಲಸ ಆದಬಹುದು ಪೂರ ಮುಜೆ ಜನಕ್ಕೂ ಗೊತ್ತು ಏನೆಗಳ ಗೊತ್ತಿದ್ದಪ್ಪ ಮುಲ್ಪ ಬಾಲೆನ್ ಕೆರಡು ಆಚೆತ್ತ ಅಂತಂದು ಮಂಜಿ ಬೇನೆ ಅವಳು ಹಾ ಮಂಜಿ ಬೇನೆ ಅವಳು ಬಂಜಿ ಮೇಲೆ ನಿನ್ನ ಹಿರಿಯಕ್ಕೆ ಹೆಸರು ಅವಳು ನಿನ್ನ ಅಪ್ಪನ ಹೆಸರು ಅವಳು ನಿನ್ನ ಅಮ್ಮನ ಹೆಸರು ಅವಳು ನಾನು ಬರಗಟ್ಟೆ ಮಂಜಿ ಬೇನೆ ಏರಿಗೆ ಮಂಜಿ ಬೇನೆ ಪುಣಿ ಮಂಜಿ ಬೇನೆ ಏರಿಗೆ ಏರೇರಿಗತ್ತಿ ಹಿರೇಗೆ ಅಲ್ಲಯ್ಯ ಎಂಕ ಮಂಜಿ ಬೇನೆ ಅವಳಿಗೆ ಹಿರೇಗೆ ಬಂಜಿ ಬೇನೆ ಸುರಾಂಡ ಬುಕ್ಕದ ವ್ಯವಸ್ಥೆ ನೀ ಅಂತುಕೊಂಡು ಇತ್ತ ಬಂಜಿ ಬೇನೆನ ಮಂಜಿ ಬೇನೆ ಅಂಡಾರು ಪಂಡ ನಟನೇನ ನಟನೆ ಬುಕೆಂಜಿನ ಮಂಜಿ ಅಂದ ಬೇನೆ ಇಂದಿ ಬಾರಿ ಸುಲಭ ಬಂದ್ಕೋರು ಈ ಬಾರಿ ಸುಲಭ ಮಂಜಿ ಬೇನೆ ಎಂಚ ಮಗ ಅಯ್ಯಯ್ಯೋ ಬಂಜಿ ಬೇನೆ ಅಯ್ಯ ಬಂಜಿ ಮೂಲುಪ್ಪು ಮೂಲತ್ತು ಅವಳ ಅತ್ತಿಗೆತ್ತ ಬಂಜಿ ಮೂಲುಪ್ಪುಡು ಅಯ್ಯಯ್ಯೋ ಬಂಜಿ ಬೇನೆ ಬಂಜಿ ಬೇನೆ ಬೇತೆ ಸೊಂಟ ಬೇನೆ ಬೇತೆ ಬಂಜಿನ ಬಂಜಿ ಮೂಲತ ಬಂಜಿ ಬೇನೆ ಬಂಜಿ ನಡ್ದಾ ಒಂದ ಅಂದವು ಹಿಂಗ್ ನಡ್ದಾ ಒಂದ ಅಂದು ಅರ್ಧ ಮನ್ಪರ ಎಂಕ ಮಂಜಿ ಬೇನೆ ಎಂಚಂದೆ ಗೊತ್ತುಜ್ಜಿ ಆನಿ పెద్దున చిర సమయుడు ఆ బాలిద మోన ఉన్నగా మదతే పోతుంది ఇత్తయ్యానికి ఎంచ బంజి కల్ప తులా తులా ఎంక బంజి బేనే ఎంక బంజి బేనే ఎంక
ಇಂತಿನ ತಾಂಡಿ ತಂದಾನ ಅಂತಾನೆ ಬಂಜಿಬೇನೆ ಒಂದು ದಿಗಿಲೆಗೆ ಬಂಜಿಬೇನೆ ಅಂತ ಎಂತದಕ್ಕೂ ಏರ್ ಪೆದ್ದದೆ ರೆಡಿ ಮಾಡತ್ತೆ ಮುಲು ಯಾಂತು ಯಾನ್ ಮಲ್ತಿಲೆಕನೆ ಇರ್ ಮಲ್ತಾರಂದ ಬಾಕಿದ ವ್ಯವಸ್ಥೆನೆ ಯಾನ್ ತಗೊಂಡ ವಾಲಂಟಿಯರ್ ಬಂಜಿರ್ದೆ ಬುಕಂಡ್ ಮುಲ್ತು ನೆತ್ತಿರ್ತು ಸುರಾಪುಣ್ಣ ಬಂಜಿಬೇನೆ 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 ಅಯ್ಯೋ ಅಯ್ಯೋ ಬಂಜಿಬೇನೆ ನೀರ್ ತಾಳ್ತಿಂದ ಗುಣ ಸುರಿಕೆ ಮನೆ ಗೊತ್ತಮ್ಮ ನಿಖಲ್ ಬಂಜಿಬೇನೆ ಯಾನು ನಟನೆ ಮಾಡ್ತೀನಿ ನಿಖಲ್ ನೀರ್ ಮಾಹಿತಿ ಕೇರ್ಪೇದಾರ ಆ ನಟನೆ ಮಲ್ತಾರಂದ ಅರಸುಲಿ ಜೋರ ಅನ್ನೋದು ಬುಬ್ಬೆ ಆಡು ರಸೂಲ್ ಬರ್ತೀವಿ ಗಡಿಬಿಡಿ ಅಪ್ಪಿ ಗಡಿಬಿಡಿ ಅಪ್ಪಿ ಕುಕ್ಕದ ವ್ಯವಸ್ಥೆ ಎಂಕು ಮೆಲ್ಲ ಮೆಲ್ಲ ಸ್ವಲ್ಪ ಹಿಡಿತ ದಿಗಿಜಲ್ಲ ಕುಲ್ಲು ಬಂಜಿ ಕಾರ್ ಹಿಡಿದು ಸುರ ಆಡು ಕಾರ್ ಹಿಡಿದು ಮಿತ್ತು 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 ಒಪ್ಪಿನಿ ಎಂಚಿನ ಬಂಜಿ ಮೂಲತ್ತೆ ಮತ್ತೆ ಕಾರ್ ತುಂಬರು ಬಂಜಿಮೇನ ಜೋರನಾಗ ಬಂಜಿ ಓಂಡುಂದೇ ಗೊತ್ತಾ ಚಾವಡು ಜೋರು ಜೋರು ಬಂಜಿಬೇನೆ ಹಲುಬಿದಲು ಲಲಿತಾಗಿ ಗೊರಳುತ್ತ ಕೊಲುವುದೆಲ್ಲನು ಉದರ ವೇದನೆ ಬಳಲಿ ಬೆಂಡಾಗುತ್ತಲಿ ಮನದಲ್ಲಿ ಫಲವ ಕಾಣಿನು ಹಲುಬಿದಳು ದೇವರೇ ಬಂಜಿಬೇನೆ ಬಂಜಿಬೇನೆ ಅಯ್ಯೋ ದೇವರೇ ವ್ಯವಸ್ಥೆ ಬಿಡೋದಕ್ಕೆ ಬಂಜಿಬೇನೆ ಸುಮಕ್ಕೆ ಬಂಜಿಬೇನೆ ಬಂಜಿಬೇನೆ ಪುರೆಲ್ಲ ಒಂದುಳ್ಳ ಸ್ವಾಮಿ ದಾನ ಮಲ್ಪಡೊಂದು ಅರ್ಥ ಎಟ್ಟು ವಿಷಯ ಬಂಜಿಬೇನೆ ಅಂದ್ರೆ ಎಟ್ಟು ವಿಷಯ ಚೋರುಂಡ ಚೋರುಂಡಪ್ಪ ಅಯ್ಯೋ ತಡೆಯರ ತೀರುಜಿ ಅಯ್ಯೋ ದೇವರೇ ಈ ಲೋಕ ಬುಡದು ಪೋಪೆ ಅಂತ ಬಂಡ ಒಂದು ಉಳ್ಳಲು ಪಂಡಿತರೇ ಇರೆಲ್ಲ ತಂದು ಬರ್ತದೇನೆ ಎನ್ನ ಬಿಡಿದೇನೆ ಬದುಕತ್ ಕೊರೋಡು ಮರ್ತುಂಡು ಎಂಡ ಮರ್ತುಂಡು ಬಂಜಿಬೇನೆಗೆ ಮರ್ತೆಂಡ ಉಂಟು ಬಂಜಿಬೇನದನೆ ಮರ್ತು ಬಂಜಿಬೇನೆ ಬಂಡ ಬಂಜಿಬೇನದನೆ ಐತನೆ ಗುಣಾಪ್ನ ಲೆಕ್ಕನ ಮರ್ತು ಅಂಡ ಒಂಜಿ ಬಗೆ ಬೋಡು ಮರ್ದೆಂಡುಂಡು ಐನು ಕೊರ್ಪುನ ರೀತಿ ಉಂಡು ಅಂದೆ ಐಕ್ ಎಂಚಿನ ಪೋಡು ಬನ್ಲೆ ಸ್ವಾಮಿ ನೀರುಡು ಕೊರ್ರೆ ಆಪುಜವು ಬುಕ್ಕೋಯ್ತು ಕೊರೋಡು ಬೇರೆಡು ಕೊರು ಬೇರೆಡ ಅಂದ ಕೊರೊಳ್ಳಿ ಬೇರೆ ಕೊಣತ್ತದ ಕೊರಿಯಾರ್ದ ಇತ್ತ ಮರ್ದು ಕೊರ್ಪೆ ಖಂಡಿತ ಏನಪ್ಪ ಕಬಿಲ್ತಿ ಬೆತ್ತನ ಬರಿಲಿ ಕಬೂಲ್ತಿ ಬೆತ್ತದ ಬೇರು ಪುರಾಪುಜಿ ಬೇರು ಬಂದ್ಬಿಟ್ಟಿಗ ಒಂಜೆ ಬೇರ ಆಹಾ ಬೆತ್ತದ ಬೇರಾಪುಜಿ ಯಾನ್ ಕೊರ್ಪಿನ ಮರ್ದಗ ಪಿಲಿತ್ತ ಪೇರ ಔಟ್ ಪಿಲಿತ್ತ ಪೇರಿನ ಕೊಣತ್ತದ ಕೊರಿಯರ್ನ ಒಂಜಿ ಗಲಿಗೆಡ ಬಂಜಿ ಮೇಲೆ ನೀ ಯಾನ್ ಗುಣ ಮಲ್ಪೆ ಸ್ವಾಮಿ ಭಾರಿ ಸಂತೋಷ ಅಂಡೆ ಇರ್ ಕಾಡಿಡೆ ಇತ್ತನಾರು ಈರೆ ಪೋದ ಪಿಲಿತ್ತ ಪೇರಿನ ಪದ ಯಾನ್ ಪೋದ್ ಪತ್ತ ಬತ್ತಂಡ ಆಪುಜಿ ಬಂಜಿ ಬೇನೆ ಗುಣಾಪುಜಿ ಪಿಲಿತ ಪೇರು ಎರಲ್ಲ ಜನಕ್ಕುಲ್ಟ ಬನ್ಲೆ ಊರ್ದಾಕಲ್ಟ ಪಂಡಿತರೆ ಇನ್ನ ಪ್ರಜೆಕುಲ್ನಾಗ ಲೇಡಲ್ಲ ಬನ್ಲೆ ತಾಲ ಕೊರ್ಪೆಂದ್ ಬನ್ನಿ ಸಂದಿಗ್ಧ ಪರಿಸ್ಥಿತಿ ಧ್ಯಾನ ತಿಕ್ಕದ ಬುರಿಯ ಸ್ವಾಮಿ ಎನ್ನ ಬಿಡಿದಿನ ಬಂಜಿ ಬೇನೆ ಗುಣ ಹೊಡೆದ ಪಿಲಿತ್ತ ಬೇರೆ ಅವಡು ಏರು ಕಣೇರು ಸಾಧ್ಯ ಆನೆ ಬಂದ್ಪರ್ರೆ ಅನ್ ಬಂದಾಗ 25 ಕಾಡು ಪಿಲಿತ್ತ ಗುರ್ತೈತನೆ ಅತ್ತೆ 25 ಆನೆ ಎಂಚಾಂಡ ಅಂಡ ಇತ್ತೆ ಪಂಡ ಎಂಕು ಪೋಪಿಲೆ ಕಜ್ಜಿ ಮರ್ದೆಂಡು ಪಿಲಿತ ಬೇರೆ ಕಾಡ್ಡಾಗ್ತದೆ ಅಂಚಡ ತಾತ ಮಲ್ಪನ ಒಂಜಿ ಕೊರ್ಕೊಂಡ್ ಮನದ ಆಸೆ ಬಿಟ್ಟನ ಪೋವೆರ ಪಿಲಿತ್ತ ಬೇರೆಗೆ ಎರಲ್ಲ ಪೋವೆರ ಸ್ವಾಮಿ ಪೋಪುಜೇರು ಅನ್ನ ಮುಖ ಗುಣಾಡಂಡ ಬೋಡಿ ಅಂಚಡ ತಾತ ಮಲ್ಪನ ಬೇತೆ ಈರಗೆ ತಾಲ ಮಂಡೆ ಪೋಪುಂಡೆ ಎನ್ಕು ತಾಲ ಮಂಡೆ ಪೋಪುಜಿ ಪಿಲಿತ ಬೇರು ಮಾತ್ರ ಇತ್ತಂಡ ಒಂದು ವ್ಯವಸ್ಥೆ ಬಂತು ಅಪ್ಪನ ಸಂಗತಿ ಮಲ್ಪಕ ನಮ್ಮ ಇತ್ತೆ ಒಂಜಿ ಡಂಗುರು ಸಾರ್ಕ ಏರಾಯಿನಗಲ್ ಪಿಲಿತ ಬೇರೆ ಕೊಣಕ ಬರ್ಪೆ ದಾನೆಲ್ಲ ಕೊರ್ಪ ಪಿಲಿತ ಬೇರು ಕೊಣತಿನ ಯಾನ್ ಕೊರ್ಪೆ ಮರ್ದು ಬೆಟ್ಟ ಬೇತು ಇಟ್ಲ ಆಪುಂಡ ಅನ್ ಕೊರ್ಪುಜೇನಾ ಅಂದತೆ ಇದನ್ನ ಬಾರಿ ಅಪಾಯದ ಬಂಜಿ ಬೇನೆ ಒಂದು ನೂದೇಟು ಒರಿಯಾಗ ಬರ್ಪಿನಿ ಅಂದೆ ಬೊಕ ಒಂದೇಟು ಬದುಕದ ನೀ ಕಮ್ಮಿ ಈರಗೆ ಮಿನಿ ಬತ್ತ ನೂದೇಟು ಒಂದೇ
ದೇವರೇನೆ ಎಲ್ಲ ಪಡೆದಿನ ಬಂಜಿ ಬೆನ್ನ ಗುಣ ಒಂಜೆ ಒಂಜೆ ಪಾತ್ರ ಬನ್ಪೆ ಇಡೀ ಊರುಗ ಕೇಳಲಕ ಡಂಗುರ ಸಾರೊಂದುಲ್ಲೆ ತುದ ಏರು ಓಡ ಪೇರು ಏರಾಯಿನಗಲ ಪಿಲಿತ ಪೇರನ ಕಾಡಗ ಬಂದು ಕೊಳತಾರ ಅಕ್ಕಲಕ ಪತ್ತಳದ ಅರ್ಥ ರಾಜ್ಯನ ಬಿಡುದು ಬರ್ಪೆ ಅರ್ಥ ರಾಜ್ಯನ ಬಿಡುದು ಬರ್ಪೆ ಪೇರು ಬತ್ತಿ ಹರಿಗರನಿ ಡಂಗುರವನ್ನು ಕೇಳುತ್ತ ನರಪತಿಗೆಂದೊರೆದನು ಧನುವನು ಕರದು ಕರದು ಕುಣಿದಿ ಅಪ್ಪಾಜಿ ಪುಣ್ಯ ಪಾದకు సారు సుల్మిని సందా ఉండే ఆ దేవరెడ్డి మల్పడు మగ ఆశ్చర్య ఉండుండే అప్పాజి అప్పేకు శిరువైలంచిన బంజిబేలి పోవుడుందాండ పిలిత పేరుని పరుడు పండుదు అన్న మగ కేಳು పండితేరు పండిరు నేను కేన్నించిన ఈరి ఏరైన పిలిత పేరుని కరపిన అంచనాయగ అర్ధ రాజ్యను కొర్పే పండుదు డంగురును సారియరత్త అందప్ప కాదెప్పాజి ಒಂದು ಹಿರೇ ಪರಂದುಪ್ಪುನಂಚಿನ ಪಾತೆರನ ಪರಂಪರಾಗತವಾದ ಬತ್ತಿನಂಚಿನ ನಮ್ಮ ಈ ಆಡಳಿತ ಮುಂದಿನ ರೆಡ್ಡ ಮಲ್ಪರೆ ಬಿದಡ್ತಾರ ಬೊಚ್ಚಪ್ಪಾಜಿ ಊರ್ದಕ್ಕಲ್ಲ ಅವಶ್ಯಕತೆ ಕಿಜ್ಜಿ ಎಂಕೊಂಜಿ ಆಶೀರ್ವಾದ ಮಲ್ತರಿಂದ ಅಂಡ ಇಲ್ಲಿಂದ ಬೇರೆಣಿ ಯಾನಪತ್ತೊಂದು ಬರ್ಬೆ ಆಶೀರ್ವಾದ ಈ ಪಾಪ ನಮಗ ಚಿನ್ನ ನೀನಾಗಿಗೆ ಪೋಪುದೆಂದು ಕಾನನ ಕಿರಣಿ ಸಾತಿಶಯದೊಳೆಲ್ದನು ಭೂಪನು ಚಿನ್ನನು ಬೋಲ ಕಾಡಿದ ಮದ್ಯಡು ಹುರಿಯೋ ತಪರೋ ನಿನ್ನ ಮೇಲ್ಡ್ ಪರತ್ತೊಂದಿತ್ತು ನಮಗ ಆ ಬಾಲ್ಯದ ಶರೀರ ಇತ್ತನೇನು ಪೂರ ಪೂಜಿತ ಅರಮನೆ ಪಣಪಣಂಚಿನ ಗುಂಡದ ಬಾಕಲಿಗೆ ಅನ್ನ ಕೊಣತ್ತೆ ಸಂತೋಷಡಿತ್ತೆ ಮಗ ಎನ್ನ ಬಿಡದಿ ಸುಮಕ್ಕೆ ಈ ಮತ್ತಿನ ಗುಣಗಾನದ ತಾತ್ರ ಕುಡೋರ ಬಂಜನಾಲಯಲ್ಲಿ ಒಂಜಿ ಬಾಲಕ ಜನ್ಮ ಕೊರಿಯಲ್ಲ ರಡ್ಡು ಜನ ಐಗುಲ ಮಟ್ಟ ವಿದ್ಯೆಯನ್ನು ಕಲ್ತಾರೆ ಅಲೆ ಓ ಅರ್ಧ ರಾಜ್ಯನ ಬುಡುದು ಕೊರಪೆ ಅಂದ ಪಂತನೇನ ಸತ್ಯ ಮಗ ಯಾನ ಬೆಳೆದ ಬೇರು ಕಣಪೆ ಅಂದ ಈ ಪಿದಡಿಯ ನಾಂಡ ನಿನ್ನ ಕಡಪಡಿರ ಈ ಅಮ್ಮೇರ ನಮ್ಮ ಮನಸ್ಸು ಒಪ್ಪೇರ ಸಾಧ್ಯ ಉಂಡ ಮಗ ಕಾಡಿಂದ ಪಂಡ ದಾನಂದ ಎನ್ಯ ಬಾಲಯ್ಯ ಅಲ್ಪ ದುಷ್ಟ ರಕ್ಕ ಸೇರಿ ಕೆಟ್ಟ ಪ್ರಾಣಿಲಿ ಉಳ್ಳತ್ತ ಮಗ ಈ ಆಡಗ ಕಾನನಗಿಂದಿ ಬರುಡುವೆ ತಂದಿವೆ ಹುಲಿ ಹಾಲ ಹಾಲ ಅಪ್ಪಾಜಿ ಯಾರು ಬಾಳೆ ಬರ್ತಿನ ಕಾರಣಕ್ಕೂ ಬೋಡಾದಿ ಕಾಡಿಗೆ ಕಡಪುರಂದು ಇಜ್ಜರ ಯಾನ ನನ್ನ ಏತು ಮಲ್ಲ ಅಂಡಲ ಇರಗೆ ಬಾಲನಿ ಎಂಕ ತೆರಿ ಒಪ್ಪಾಜಿ ಕಾಡು ಬಂಡ ಅವನು ರಕ್ಕ ಸೇರಪ್ಪೇರು ದುಷ್ಟ ಮೃಗಕುಲು ಪೂರ ಉಪ್ಪು ಒಂದು ಪೂರ ವಿಚಾರ ಎಂಕ್ಲಿಗೆ ಗುರುಕುಲು ಬಂದು ಕೊಡ್ತೇವೆ ಎಂಕ್ಲಿನ ಗುರುಮಠ ಗುದಾಯ ಕಡಪುರ್ದು ಬರ್ತೀನಿ ಓಡಾಪಿನ ವಿದ್ಯೆಯ ಕಲ್ಪನೆ ಮಗ ಬಂಡದು ಒಂಜಿ ವೇಳೆ ಪಿಲಿ ಎನ್ನ ಮಿತ್ತು ಆಕ್ರಮಣ ಮಲ್ತುಂಡ ಅವನಿ ಎಂಚ ಎದುರಿಸಾವುಡು ಪನ್ಪಿನಂಚಿನ ವಿದ್ಯೆ ಎಂಕ ಗೊತ್ತುಂಡಪ್ಪಾದಿ ಒಕ್ಕೊಂಜ ವಿಚಾರ ಆನಿದ ದಿನಟ್ಟು ದೇವರಾಯನಂಚಿನ ಸುಬ್ರಹ್ಮಣ್ಯ ದೇವರು ಬಾಲಾದಿತ್ಯರಿಗೆ 7 ವರ್ಷದ ಬಾಲಾಯನಂಚಿನ ಆರು ತಾರಕಾಸುರ ಪನ್ಪಿನಂಚಿನ ರಕ್ಕಸನ ಕಿರ್ಜರ ಅನ್ನ ಮಗ ಅರೆಗಾತನಿಗೆ ಯಾಲ ಬಾಲ ಎಂದಿರಿ ಎನ್ನೊಚ್ಚಿ ಯಾನ ಪತ್ತಿನಂಚಿನ ಈ ಬಾಣಲೆಗೆ ಬಾಲತನ ಇಜ್ಜಿ ಕಡಪುರ್ದು ಕುರ್ಲೆಪ್ಪಾದಿ ಎನ್ನುವ ಮಾತನು ಕೇಳಿ ನೃಪತಿಯ ತನಯನನು ಹರಸುತ್ತ ಮಗನೇ ಘನ ಮಹಿಮಾ ಕರುಣಿಸಲಿ ವಿಜಯವ ನಿನಗೆ ನೊಗ ಘನ ಮಹಿಮಾ
ಕರುಣಿಸಲಿ ವಿಜಯವ ಗಂಭೀರೆ ದಾನವೇ ಮಹಿಷಿ ಎಂಬಾಗಿ ಮುರಿದು ಮೀರಿದು ದಾಹದಲ್ಲಿ ನಡೆದರು ತಾರು ಭಟಿಸಿ ಹರಿಸುತ್ತಿದೆ ನಡೆದಂತ ಧೂರ್ತರ ಶಿರವನರಿವೆ ನಮಸ್ಕಾರ ಸ್ವಾಮಿ ಪರಿಚಯ ಆಯ್ತು ಅಣ್ಣ ಅಜ್ಜಿ ಸಾಧ್ಯನ ಅಜ್ಜಿ ಈ ಕರಿಮಲೆ ಕಾಡು ಈ ಕರಿಮಲೆ ಕಾಡು ಅಧಿಕಾರಿಯಾನ ಓಹೋ ನಿರ್ತ ದುಂಬು ಬ್ರಹ್ಮದೇವನ ಕುರಿತು ತಪಸ್ಸು ಮಲ್ತೆ ತಪಸ್ಸಿಗೆ ಒಲಿಯರ ಬ್ರಹ್ಮದೇವರ ಸರ್ಕಾರಕಾಗ ಬಗ್ಗೆ ಅವಳಾದಿ ಆಳ್ವಿಕೆಯನ್ನು ಮಲ್ತೆ ಮತ್ತದ್ದು ಪಾತಾಳಗ ಜತ್ತೆ ಆ ಪುರ್ತಗಾನಗ ಅವಳು ಬರ್ತನಾಗ್ಲೇನೆ ಸ್ವಲ್ಪ ಆತು ಅವಳು
ಕುಲೊಂಜಿ ಅಚ್ಚಿ ಪಾಡಿ ಹ ದಾದಾತ ನಮ್ಮ ಅಧಿಕಾರತ ಹ ಈತ ಮಾತ ಅಧಿಕಾರ ಇತ್ತನ ಇನಿತ್ತ ದಿನ ತಾನಿ ದಾದನೋ ತಾನು ಒಂಜಿ ನಮೂನ ಒಂದುಂಡತ್ತ ಎಂದು ಹುಡುಗುತ್ತಿರಲು ಎಂದು ಹುಡುಗುತ್ತಿರಲು ದೂರದ ದಾರ ಮಧ್ಯದೊಳಗಾಗಲಿ ಓರನೆ ಎದುರು ಬಿಡದು ತಿಂದಿ ತೀರಿಸುವೆನು ಆಶ್ಚರ್ಯನೇ ತುವಂದುಲ್ಲೆ ಗೊತ್ತುಂಡೆ ಅವೇ ತೋ ಸಮಯದ ಈ ಕಾಡುಡೆ ಇಪ್ಪುನಾಲು ಯಾನು ಆಂಡ ಇನ್ನಿ ಒಂಜಿ ವಿಶೇಷ ತುಯ್ಯ ಯಾನು ದಾದನೋ ದಾನ್ನು ಮಹಿಷಿನ ಜೀವನಟ ಇಡಾಗ ಮುಟ್ಟ ಇಂಚಿನ ಅವಕಾಶ ಬತ್ತುಜಿ ಅವೇ ತೋ ಜನ ಕಾಡುಗೆ ಬತ್ತೇರಿ ಆಂಡ ಇನಿ ಬತ್ತರವೇ ವಿಶೇಷ ಲತ್ತು ಪ್ರಾಯತ ಬಾಲೆ ಈ ಕಾಡುಗೆ ಬರ್ಪಣೋದೋ ಜಂತುಂಡು ಹೊರ್ತುದಾಯಿಗೆ ಆಯನ ಎದುರು ಮುಂತದ ರಡ್ಡು ಕೊರ್ತು ತಿರ್ಪುಡಂತಿನ ಯೋಚನೆ ಮಲ್ಪೆ ದಾಯ ಗೊತ್ತುಂಡ ನೋಡಿ ಏಪ ಇತ್ತತ್ತು ಇತ್ತ ಕಾಲಿ ಇತ್ತ ಪಾಟ್ನ ಮಾತ್ರ ಒಂದ ದಿನ ಹರಿಯೋಡು ಒಂದ ದಪ್ಪ ದಪ್ಪ ಆಂಡ ಬಂದಿತ್ತಿಲ್ಲ ಐಟು ಮಾಸ ಏತ್ತು ಅವೇನು ಮಾತ ಆಲೋಚನೆ ಮಲ್ಪನಾಗ ಸುರುಕು ನಾಲ್ ಬೊಟ್ಟಾಡಾದ್ರೆ ಎಂಥ ಸುಂದರ ಇವನು ಎಂಥ ಸುಂದರನಿವನು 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 ಎಂಥ ಸುಂದರನಿವನು ಸುಂದರನಿವನು ನಾನೆಂದಿವನ ಹೊಂದುವೆನು ನಾನೆಂದಿವನ ಹೊಂದುವೆನು ಕಂತುವಿನು ಶತ ಮಡಿಸೊಬಗುಳ್ಳವ ಕಂತುವಿನು ಶತ ಮಡಿಸೊಬಗುಳ್ಳವ ಎಂತಿವ ಸೃಜಿಸಿದ ಫಲರೇ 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 ಕಂತುವಿನಿ ಉಷತ ಮಡಿಸೊಬಗುಳ್ಳವ ಎಂತಿವ ಸೃಜಿಸಿದ ಫಲರೇ ಎಂಥ ಸುಂದರನಿವನು ನಾನೆಂದಿವನ ಹೊಂದುವೆನು ನಾನೆಂದಿವನ ಹೊಂದುವೆನು ಹೊಂದುವೆನು ಸುಂದರನಿವನು ಆಶ್ಚರ್ಯನೇ ತುವಂದುಲ್ಲ ಇದರ ತುಯ್ಯ ಬಂದಿತ್ತಲ್ಲ ಬಾದನೋ ಧಾನ್ನು ಹೊರಡ್ತಾರನೆ ಅಜಪ್ಪ ಇಲ್ಲ ಕಾಂಡು ಇಂಚ ಆವಡು ಬಂದಿತ್ತಿನ ಕಾರಣ ಏರಿ ಅವೇ ಆಣತ ನೆತ್ತಡ ಪಾತ್ರೆ ಓ ಮನ್ಮತ ಮನ್ಮತ್ ದುಂಬು ಬಿರ ತೂವಡು ಬಂದ್ರು ಇಂಜಿನ ಅಗತ್ಯನೇ ಇಜ್ಜಿ ಎದುರು ಡಿಪ್ಪಣ ಏರು ಮಾತ ಯಾನಲ್ಲ ಇಲ್ಲ ಮನ್ಮತೆ ಬಂದು ಲೆಪ್ಪೋಡು ಬಂದಿದ್ರೆ ಕಾರಣಲುಂಡು ಬೇತೇರಲ್ಲ ನಿನನೇ ಲತ್ತಿನ ಯಾನು ಕಾರಣ ಮೇಗಿಲ ಲೋಕ ಡಿಪ್ಪಣಂಚಿನ ಮನ್ಮತ ಅವೇ ತೋ ಪೊರ್ಲುಗೆ ಅಂಚಿನವೇ ಪೊರ್ಲು ರೂಪ ಇನ್ನಾತು ಕೊಂಡು ಆತು ಮಾತ್ರ ತಂದೆ ನಾನು ಬೆದಿನಂಚಿನ ಅಪ್ಪೆಮ್ಮೆ ತಾತ ಪುಣ್ಯ ಮಲ್ತಿರಾದ ಅನ್ನು ಅಂಚಾದಿ ಪುಣಗ
ನಿನ್ನ ತೂರಾಗ ತಾತನೋ ದಾನು ಒಂಜಿ ಸೇರೋಡು ಬಂದ್ಪಂಚಿನ ಆಲೋಚನೆ ಮೂಡುಂಟು ಐಕ್ ಬಡಾತ್ ಬರ್ವನಂಜಿಗ ಮಹಿಷಿ ಎಲಲೆ ಮಹಿಷಿ ನಿನ್ನ ಪೆಸರ ಕೇಳಿ ಬಲ್ಲೆ ಪೆಸರ ಕೇಳಿ ಬಲ್ಲೆ ಎಲಲೆ ಮಹಿಷಿ ನಿನ್ನ ಪೆಸರ ಕೇಳಿ ಬಲ್ಲೆ ಬಳಲುಳಿಗಳು ಮಾತೆ ಉದರ ವ್ಯಾಧಿಯಿಂದ ಬಳಲುಳಿಗಳು ಮಾತೆ ಉದರ ವ್ಯಾಧಿಯಿಂದ ನಿನ್ನ ಪೆಸರ ಕೇಳಿ ಬಲ್ಲೆ ಹುಲಿಯ ಹಾಲ ಬಯಸಿ ಬಂದೆ ಅಡವಿಗೆಂದೆಲೆ ಹುಲಿಯ ಹಾಲ ಬಯಸಿ ಬಂದೆ ಹುಲಿಯ ಹಾಲ ಬಯಸಿ ಬಂದೆ ಅಡವಿಗೆಂದೆ ಅಡವಿಗೆ ಬಂದೆ ಎಲಲೆ ಮಹಿಷಿ ನಿನ್ನ ಪೆಸರ ಕೇಳಿ ಬಲ್ಲೆ ಬಳಲುತಿಗಳು ಮಾತೆ ಉದರ ವ್ಯಾಧಿಯಿಂದ ಮಹಿಷಿ ಬಂದಿರಂಚಿನ ರಕ್ಕಸಿ ಯಾಲೆ ಓಹೋ ಕಾಲೆಗೆ ನಿನ್ನ ವಾಯನಂಚಿನ ಬುಧರಣಿ ಯಾನೆ ಕೇಂದೆ ಊರುಡು ಊರುಡಿಕೆ ಅಂತ ಎಲ್ಲ ಪ್ರಚಾರ ಉಂಟು ಅವಲ್ಲ ಪ್ರಚಾರ ಇಡೇನ ಮಲ್ತಂದೈ ಆಂಡ ನಿನ್ನನ್ನು ತೂಡು ಬಂದಿರಂಚಿನ ಆಸೆ ಎಂಕಲ ಇತ್ತು ಅಂದ ಆ ಆಸೆ ಇನಿ ಈಡೇರ್ನು ತೂಲಗೆ ಆಸೆ ಇಡರ್ನತ ಅನ್ನೊಂದು ಅಪ್ಪ ಅನ್ನೊಂದು ಬರ್ತಿ ಹೌದಾ ಅವನಿಕ್ಕು ಪೊರ್ಲು ತೋದಿದ್ದಿಲ್ಲ ನಿನ್ನ ಆಸೆ ಇಡರ್ನತ ಅನ್ನೊಂದು ಎಲ್ಲ ಯೋಚನೆ ದಂಜನ ಆಂಡು ಒಂದರ್ಥ ನಿನ್ನ ಯೋಚನೆ ನೀ ಬರಂದಿಲ್ಲ ಎನ್ನವಾಯ ನಂಚಿನ ರೂಪಗು ಮರ್ಲಾಯ ನಂಚಿನ ಈ ಎನ್ನ ಸೇರಡು ಎಂದು ಬರಂದಿಲ್ಲತ್ತ ಸರಿಯಾದ ಆಲೋಚನೆ ಮಲ್ಪೊಡಿಯ ನನಗೆ ಸರಸ ಸಂವಾದ ನೆಕ್ಕು ಪೂರ ಹೊಂದಾಣಿಕೆ ಬಣ್ಣದು ಪುಣಿಗೆ ಓಹೋ ಎಂಕಲ ನಿಕ್ಲವಾ ಹೊಂದಾಣಿಕೆ ಲಾಯ್ಚಿ ಆತ ಮಾತ್ರ ಅತ್ತೆ ಈ ವಿಚಾರಗೂ ಬೋಡಾದಿಯಾನ ಕಾಡಿಗೆ ಬತ್ತಿನ ಎತ್ತು ಎನ್ನ ಅಪ್ಪನ ಬಂಜಬೇನದ ನಿವಾರಣೆಗೆ ಬೋಡಾದೆ ಪಿಲಿತ ಬೇರಿನ ಪತ್ತೊಂದು ಬರಿಯರೆ ಕಾಡ ಸಾಧಿನ ಪತ್ತೊಂದು ಬತ್ತಿನ ಯಾನು ಎಂಕ್ ಅವಕಾಶ ಮಲ್ತು ಕೊರ್ಲ ಯಾನು ದುಮ್ಮು ಬೋಪೆ ಅವಂದ ಅವನ ಯಾನು ಎನ್ನ ಮನೆ ಬೇಲೆ ಮಾತಾರ? ಅವು ಅವನ್ ಸಾಧ್ಯಕ್ಕೆ ಸಿಕ್ಕಿದೆ ಅವನ ಗುರಿಯೇ ಹರ ಗುರಿಯೇ
ಕೆಣ್ಣಂಚಿನ ಬರ್ತಡು ತಾತನ ಮನಸ್ಸು ಒಂಜಿ ಲೆಕ್ಕ ತಾತನ ತತ್ತರಾತ ಪೋಂಡು ಅಂಡ ಇನ್ನಡ ಕೆಣ್ಣಂಚಿನ ಬರ್ತಡು ಆಪುಜಿ ಪಂಪನಂಚಿನ ಪಾತ್ರ ಆತ ಮಾತ್ರ ತಂದೆ ಕಾಡಿಗೆ ಬಿಲಿತ ಬೇರೆ ಕೊನೆರ ಮಾಡೋದು ಬತ್ತ ಅನ್ನಂದಿ ಇನ್ನರ್ಥ ಸಾಧ್ಯನೇ ಇಜ್ಜಿ ಈ ನನಲಗಿನ್ನೆ ಪ್ರಾಯತೆ ನಾ ಯಾನ ಪಣ್ಣಂಜಿ ಈ ಕೇಳ ನವಲು ಉಲಾಯಿ ತುಲಗೆ ನವಲು ಒಂಜತ್ತು ನಾಲುಂಡು ಆಯ್ತು ಆಲೋಚನೆ ನನಗೆ ಏನಾಡ್ಬೇ ಅಂತ ಇನ್ನರ್ಥ ಸಾಧ್ಯನೇ ಇಜ್ಜಿ ಒಂದು ಕಾಡು ಊರತ್ತು ಬತ್ತಿನಂಚನೆ ಪೋಯಂಡ ಎಡ್ಡೆ பத்தினா ஏய் மணி கட்ட जय जय हरिहर बालका जय जय सुर वृंदार्चित जय करुणा सागरने जय तू जय जय ಮೈಸಿನ ಕೆನ್ನೆಂಚಿನ ಜಾಗಡು ಈ ಲಕ್ಕದ ಬರುന്നിಲ್ಲ ಏರಿ ನಿಕ್ಕಿಲ ಮೈಸಿನ ದಾನ ಸಂಬಂಧ ಪನುವನ ಮುನಿದಂತೆ ಸತಿಗಾಲವನ ಸುತೆ ನಾನು ಮುನಿದನು ಪತಿಯೊಮ್ಮೆ ಎನಗೆ ಮುನಿದಿದ್ದ ಶಾಪವ ದುರುಳೆಯಾಡಲು ಪತಿದನು ಜಯಾದೆನು ನಾನು ಹೀಗೆ ಮುನಿದತ್ತ ಸತಿಗಾಲವನ ಸುತೆ ದತ್ತ ಮಹರ್ಷಿ ಗುಡಿದ್ದೀಯ ಓಹೋ ಈ ಪಿರವಗು ಅತ್ತಂದಿನ ಪೊರ್ತುಗು ಕಾಮವೀಕ್ಷಣಕ್ಕೆ ಏನಂಚಿತ್ತ ಪೊರ್ತುಗು ಕೋಪಗೊಂಡಿನಂಚಿತ್ತ ಎನ್ನ ಕಣ್ಣನಿ ಎಂಕೊಂಜಿ ಶಾಪನು ಕೊಡ್ತೇನೆ ಶಾಪನು ಕೊರಿಯರ ದುಂಬಗಿ ಈ ಭೂಲೋಕದ ಮಹಿಷಿಯಾದ ಪುಟ್ಟು ಬಂಡದು ಓಹೋ ಅಂಚಾದು ಉಂದಕ್ಕೆ ವಿಮೋಚನೆಯೇ ಪಂದ ಕೆ ನಪಗ ಆರೇ ಪಂಡಿನಂಚಿತ್ತ ಪಾತೆರ ಹರಿಹರಗ ಪುಟ್ಟನಂಚಿತ್ತ ಕುಮಾರಡ್ದು ನಿಕ್ಕು ವಿಮೋಚನೆ ತಿಕ್ಕುಡು ಎಂಚ ಅಂದ ಪಂಡ ಆಯನ ಬಾಣ ಏಪ ಎನ್ನ ಎದೆಗೆ ತಾಗುಂಡ ಆ ಪೊರ್ತುಗೆ ಎಂಕ್ ವಿಮೋಚನೆ ತಿಕ್ಕುಡು ಪಂಡದು ಮೋಕ್ಷ ತಿಕ್ಕಡು ಆಂಡ ಎನ್ನ ಮನಸ್ಸಿನ ಒಂಜಿ ಆಸೆ ಉಂಡು ಮೋಕ್ಷ ತಿಕ್ಕದ ಆಂಡತ್ತ ನನ್ನ ನಿಕ್ಕದಾನೆ ಆಸೆ ಆಂಡ ಎನ್ನ ಮನಸ್ಸಿನ ಇಪ್ಪನಂಚಿತ್ತ ಆಸೆದಾದ ಗೊತ್ತು ಓ ಈರಿ ಎನ್ನ ಕೈ ಬತ್ತದು ಎನ್ನ ಜೀವನನ ಬೆಳಗಾವಡು ಪುಣ್ಯ ಮೈಸಿನ ರೂಪಡುತ್ತಿನಂಚನೈ ನಿಜ ರೂಪಗೂ ಬತ್ತ ನಿನ್ನ ಶಾಪ ವಿಮೋಚನೆ ಆಂಡ ಏನ ನೀ ಕೈಬತ್ತದ ಬರಡು ಒಂದು ನಟ್ಟೊಂದುಲ್ಲತ್ತ ಅಖಂಡ ಬ್ರಹ್ಮಚಾರಿಯ ನೆಂಚಿನ ಯಾನು ಮದಿಮೆಯರ ಸಾಧ್ಯನೇ ಇಚ್ಚಿ ಅಂಚಾಂದ್ ಈ ಪನ್ನೆಂಚಿನ ಬಾತರ ಒಂದು ಪೊಟ್ಟಾಯರ ಬಲ್ಲಿ ಮದಿಮೆ ಆಪೆ ವಾದಿನ ತಾನಿ ಗೊತ್ತುಂಡ ಯಾನು ತುಂಬಗೆ ಒಂಜಿ ಕ್ಷೇತ್ರಡು ಯಾನು ನೆಲೆಯಾವರ ಉಲ್ಲೆ ಅವೇ ಕ್ಷೇತ್ರದ ಬರಿಟ್ ಮಾಳಿಗಾಪುರ ತಮ್ಮ ಬಂಪಿನಂಚಿನ ಬುದಲು ಈ ನೆಲೆಯಾದಿಪ್ಪಡು ಎನ್ನಡೆ ಬರ್ಪಿನಂಚಿನ ಕನ್ಯಾಸ್ವಾಮಿಲು ಏಪ ಕಮ್ಮಿ ಆಪೆರ ಆನಿದನಿ ತಾನಿ ಯಾನು ಮದಿಮೆ ಆಪೆ ನಾ ಮೋಕ್ಷನ ಗರ್ಭ ಮಹಿಷಿಗೆ ಮೋಕ್ಷನು ಕೊಡ್ತಾడు ಯಾನು ಬತ್ತಿನಂಚಿನ ಕಚ್ಚ ಉಂದತ್ತ ಪಿಲಿತ ಬೇರು ಬೋಡಾಯನ ಇಂಕ್ ತುಂಬುತ್ ಪೋಪೆ ನಾನು ಒಂದು ಆಶ್ಚರ್ಯ ತೋನ್ನಲ್ಲ ಘನವೇಗದಿಂದ ಅಗ್ರಗಳ ವಿನಯದಲ್ಲಿ ಕರೆಯುತ್ತಲೇ ಸಾನುರಾಗದೆ ಬರಲ
ಮನದು ಹರುಷದಲ್ಲಿ ತಾನೇರಿ ಪುರ ಹೊಂಟನೆ ಒಂಜಿ ರೆಡ್ಡು ಪಿಲಿಕುಲತ್ತಿ ಅವೇತು ರಾಶಿ ರಾಶಿ ಪಿಲಿಕುಲು ಎನ್ನಂಚಿ ಬರೊಂದುಲ್ಲ ಸರಿಯಾದ ಆಲೋಚನೆ ಮಲ್ತಂದಾಂಡ ಒಂದು ಪಿಲಿಕುಲು ಪೂರ ಒಲ್ತು ಬತ್ತಿನವು ಕಾಡಿರ್ದು ಬತ್ತಿನವ ಖಂಡಿತವಾದಲ ಹತ್ತು ಒಂದು ಮಿತ್ತ ಮಿಲಿ ಲೋಕರ್ದು ದೇವೇಂದ್ರಾದಿ ದೇವತೆಲು ಜತ್ತದ ಬತ್ತಿನವು ಸತ್ಯ ದಾಯಿಗೆ ಬೋಡಾದು ಬತ್ತಿರ ಬಲ್ಲಿಗೆ ಮಹಿಷಿರಿ ಕಿರಿಯ ಬನ್ಪಿನ ಕಾರಣಗೂ ಬೋಡಾದು ಉಪಕಾರಗೂ ಪ್ರತ್ಯುಪಕಾರದ ರೂಪವಾದ ಪಿಲಿಯಾದ ಮುಕ್ಕಲು ಪೂರ ಬರೊಂದುಲ್ಲಿರಿ ಎನ್ನ ಆಸೆಲ ಈಡೇರ್ಲ ಕಾಂಡಿ ಮಸ್ತ್ ಪಿಲಿಕುಲುಲ್ಲ ತುಯರ ನಡುಟೊಂಜಿ ಮಲ್ಲ ಪಿಲಿ ಅವೇ ದೇವೇಂದ್ರಾದಿಪ್ಪು ಆ ಪಿಲಿತ ಮಿತ್ತೇರ್ದು ಪಂದಳಗು ಪಾಪದುಕ ಪಿಲಿತ ಪೇರು ಪೇರ್ಲ ಪೇರು ಓಡಿದ್ರಾದು ಬರಿಯೋಳೆ ಅದೇ ಅವಳು ತಿರುಗುತ್ತಲೆ ಅಪ್ಪಾಜಿ ಪಿಲಿತ ಬೇರಿದ ಅವಶ್ಯಕತೆ ಪಿಲಿನ ತೂನಗನೆ ಬಂಜಿ ಬೇನೆ ಮಾಯ ಅದು ಅನ್ನಂದೆ ಏರೇರೆಗೂ ಒವ್ವು ಮರ್ತ ಅವು ಯಾಪನ ಮಗ ಪ್ರಪಂಚಡು ಅಂದಪ್ಪ ಏರೆ ಇಂಚಿನ ಕಾತೊಂದು ಪೇರು ಆರು ಮಿತ್ತಿತ್ತನಾರು ಪೂರ ತೂತರಿಂದ ಐತಾರ್ಥ ಅಂದೆ ಏರು ನಮ್ಮ ಮಿತ್ತ ಪಗೆ ಸಾಧನ ಮಲ್ಪೇರ ಅಕಲ ಆಲೋಕಪ್ಪನಗ ಒಂಜಿ ಗಂಟು ಕಟ್ಟೊಂದು ಪೇರಿಂದ ಐತಾರ್ಥ ಮಗ ಇಂಚಿನೇ ಅವಡೆ ಪಿಲಿತ ಬೇರಗ ಪೋಯಿ ನಂಚಿನ ಈ ಪಿಲಿಕ್ಕಲೇನೆ ಲೆತ್ತೊಂದು ಬತ್ತದ ಅಂದೆ ದಾದ ಪಣ್ಣೇರುಂಡು ಮಗ ಯಾನ ಹೊಲ್ತುರ್ದು ಬತ್ತ ನಾಡಿಗೆ ಕಡಪುಡ ಮಗ ಅಪ್ಪಾಜಿ ಪಿಲಿನ ಕಡಪುರೋಡ ಪ್ರಜಕುಲಪುರ ಬೋಡೆಂದಲ್ಲ ರತ್ತೆ ಅವಪ್ಪಾಜಿ ಸರಿ ಅಯ್ಯ ಈ ಬತ್ತಿನಂಚಿನ ಬೇಲೆ ಇಡಿಗೆ ಮುಗಿನ ಬತ್ತಿನಂಚನೆ ಈ ತಿನ ಜಾಗಿಗೆ ಪೋವನ ಬಗೆಯು ಸಂತಸವಾಂತುದಲ್ಲದೆ ಸರ್ವರು ಮಿಗೆ ನಿನ್ನ ಕಾರ್ಯವನ್ನೆಂದೀಕ್ಷಿಸುತ್ತ ನುಡಿದರು ಅಯ್ಯಪ್ಪ ನುಡಿದರು ಅಯ್ಯಪ್ಪ ಎಂದೆನ್ನುತ್ತ ಜಗದೊಳಿದರಿಂದ ನಿನಗೆ ಅಯ್ಯಪ್ಪ ಎಂದೆಂಬ ಸುಗದ ಪೆಸರಾಗಲಿ ಎಂದೊರೆಯಲಾಸುತ್ತ ನಸು ನಗುತ ಹುಲಿಗಳನ್ನೆಲ್ಲ ಕಳುಹಿಸುತ್ತ ಅರಮನೆಗೆ ಬಂದು ಪಿತನೊಡನೆ ಇಂತಿಂದ ಸರ್ವರೋಮಿಗೆ ನಿನ್ನ ಕಾರ್ಯವನ್ನೀಕ್ಷಿಸುತ್ತ ಅಯ್ಯಪ್ಪ ಅಯ್ಯಪ್ಪ ಎಂದೆನ್ನುವ ಪೆಸರನು ಇರಿಸುತ್ತಾತನಿಗೆ ಅಯ್ಯಪ್ಪ
ಬಲೆ ಸಂತೋಷ ಅಂಡಪ್ಪ ಸಂತೋಷ ಅಂಡ ನಮ ಎನ್ನಿನ ಉಂಜಲ ಹಾಕುಜಿ ವಿಧಿ ಎಣಿಕೆ ಬೇತನೆ ಇಪ್ಪುನೊಂದು ಪನಪಲವು ಈ ಜಾಗಿಡು ನಿನ್ನನ್ನು ತುನಗೆ ಕರ್ತಾಂಡ ಮಗ ತುಲ ಮಾತೆಲ್ಲ ಬೆಲೆಯನ್ನು ತೂದ ಪಡ್ತೊಂಡರೆ ಆ ಪಡ್ತೊಂಡು ಅಯ್ಯಪ್ಪ ಅಯ್ಯಪ್ಪ ಅಯ್ಯೋ ಅಪ್ಪ ಅಯ್ಯೋ ಅಪ್ಪ ಅಂದ ಹೋದು ಅಯ್ಯಪ್ಪ ಪನಪಳಂಚಿನ ಆ ಒಂಜಿ ಮುಡ್ದು ಬರ್ತನ ಶಬ್ದ ಅಂಚಾದೆ ಆ ನಿನ್ನ ತೂದು ಏಪಾಕ್ಲ ಅಂಚ ಬಂಡರ ಹರಿಹರಿ ಆದಿತ್ಯನಂಚಿನ ಈ ಕಾಡಿಡಬಹುದು ಮಣಿಕಟ್ಟು ನಡೆದಕ್ಕ ಮಣಿಕಂಟೆ ಮಗ ಬೆಲ್ಲಿನಲ್ಲಿ ತಂದು ಬರ್ತದೆ ಬೆಲಿಕುಲನೆ ಕೊಣತ್ತು ನಡೆದಾತ್ರ ಅರಮನೆಟ್ಟು ಅಯ್ಯಪ್ಪ ಪನಪಳಂಚಿನ ಆ ಓಂಕಾರ ಅವು ಮುಡ್ದು ಬರ್ತನೆ ನನ್ನ ತುಂಬು ಅಯ್ಯಪ್ಪೆ ಪನಪಳಂಚಿನ ಪುದರಡೇ ನನ್ನ ಲೋಕ ಲೆಪ್ಪಡ ಮಗ ಅಪ್ಪಾಜಿ ಮಣಿಕಂಟೆ ಬಂದ್ ಬೆಳೆದಿನ ಪುದರ್ ಇತ್ತಿನ ಇಂಕ್ ಹೊಸತ್ತೊಂಜಿ ಪುದರ್ ಅಯ್ಯಪ್ಪೆ ಅವಪ್ಪಾಜಿ ಬಾಲೆ ಸಂತೋಷ ನೀಡೊಂದು ಪಾತ್ರಕ್ಕೇನು ಮಗ ಅಪ್ಪಾಜಿ ಪಾತೆರ ಕೇಳೋಡ ಬಂಪಿನಂಚಿನ ಪ್ರಶ್ನೆ ನೀರು ಕೇನಿಯರ ಬಲ್ಲಿ ಸಾರ ಸಾರ ಪ್ರಶ್ನೆ ಕೇಳಿ ನಾನು ಉತ್ತರನು ಕೊಡ್ತೆ ಕೆರಿನಗಳೊಂಜಿ ವಾಕ್ಯವನ್ನು ವ್ಯಕ್ತಪಡಿಸ ಇರು ವರುಷ ಇದರೊಳು ಅರಸೆನಿಸು ದಶವರ್ಷ ದಾಸತ್ವವನ್ನು ಬೆಳೆಸು ವರುಷ 16ರೊಳು ಪುತ್ರನ ಮಿತ್ರನೆಂದೆನಿಸು ಒಂದು ಪಂಡಿರ ಮಗ 5 ವರ್ಷ ಪ್ರಾಯ ಮುಟ್ಟ ಆ ಬಾಲಿನ ಅರಸುಲೆ ಕತ್ತೂಲ 7ನೇ ವರ್ಷದ 10ನೇ ವರ್ಷ ಮುಟ್ಟ ಬೇಲೆದಾಯಲೆ ಕತ್ತೂಲ 14 ವರ್ಷ ಬಾಲಕ ದಿಂಜಿಲಗ ಮಿತ್ರ ಲೆಕ್ಕ ತೂಲ ಅಂದ ಪಂಡೇರು ಬಾಲೆಟ ಸಲಹೆ ಕೇಂದ್ರದ ಮಲ್ಪೊಂದು ಅಮ್ಮೆ ಆಯ್ನಚ್ಚಿರ ಯಾನ ನಿನ್ನಡ ಸಲಹೆ ಕೇಳೊಂದುಲ್ಲೆ ಮಗ ಅವಿಡ್ತ ಹತ್ರ ಎನ್ನ ಒಂದು ಆಸೆನ ಈಡೇರಿಸೋದು ಕೊರ್ಪನ ಅಲ್ಲಪ್ಪಾಜಿ ದಾನೆ ಅವಡು ಬಲೆ ನಿನ್ನನೆ ಕಣ್ಣು ನಾಡೋ ನಿತ್ತನ ಮಗ ಆ ಪರ್ತುಡಿ ಅಂಕ ತಿಕ್ಕಿಯ ಒಂಜ ಬದುಕು ಬಂಗಾರ ಆಡದ ಆಲೋಚನೆ ಮಲ್ತೆ ಅರಮನೆ ಕೆತ್ತನಗ ತೆಕ್ಕದಿತ್ತನಂಚಿನ ದೀಪ ಪೊತ್ತುದು ಮಿತ್ತು ಬರ್ತನೆ ಎಂದು ಯಾನು ಯೋಚನೆ ಮಲ್ತೆ ಅರ್ಧೊಡೆ ನನ್ನ ಕೈ ಬಿಡುದು ಕಾನನಗ ಸೇರ್ನಂಚಿನ ಕಾಲುಡು ಎನ್ನ ದುಃಖ 2 ಪಲುಡು ಆಲೋಚನೆ ಮಲ್ಪನಗ ಈಶ್ವರ ದೇವರನ್ನ ಕಣ್ಣಿಡ್ದು ಒಂಜ ಬಿಂದು ನೀರು ಭೂಮಿಗೆ ಪೂರ್ಣ ಅನುಭವ ಎಂಕ ಆದುಕೊಂಡು ಎಂಕ ಕನನೋ ಎಚ್ಚರಿಕೆನ ಎಂದು ಎಂಕ ಗೊತ್ತಾಯಿಜಿ ಪ್ರತ್ಯಕ್ಷವಾದ ಯಾನ ದೇವರನ್ನು ತುಯ್ಯನೋ ಎಂಕ ಅನುಭವ ಆಗ್ತಾನೆ ಅವಿಡ ತತ್ರ ನೀ ನಡೆಯನ ಪಣಪುಳ ಒಂಜ ಮಗ ಬೇತೆ ದಾಲೈ ಕೇನೋಡ್ಚಿ ಯಾನ ಪಣೆರಜ್ಜಿ ಈ ಸಂಸಾರಿ ಅವಡ ಮಗ ಅಧಿಕಾರದ ಮನೆನ ಏರೋಡ ಮುಲ್ಪ ಶಾಶ್ವತವಾಗಿ ನಂಚಿನ ಲೆಲ್ಲಲಿ ಕಾವಡು ಇದು ಎನ್ನ ಆಸೆ ಮಗ ಈ ನನ್ನ ತುಂಬು ಯಾರು ಏರೋಡ ನಂಚಿನ ಈ ಅಧಿಕಾರದ ಮನೆ ಏರ್ದು ಪ್ರಜಾಜನಕಲನ ಯೋಗಕ್ಷೇಮನ ತಗೊಂಡು ಕೊಡ್ಮಗ ಅಪ್ಪಾಜಿ ಜನಕ ಎನ್ನ ಭಿನ್ನಪ ಜನಕ ಜನಕ ಲಾಲಿಸು ಎನ್ನ ಭಿನ್ನಪ ಮನದಿ ಮಧುಕರ ಹರನ ತಪಸಲಿ ಮನದಿ ಮಧುಕರ ಹರನ ತಪಸಲಿ ಅನುದಿನವು ಮೆಚ್ಚಿಸುತ್ತ ಅರ್ಚಿಸೆ ಜನುಮ ಸಫಲ ಅನುದಿನವು ಮೆಚ್ಚಿಸುತ್ತ ಅರ್ಚಿಸೆ ಜನುಮ ಸಫಲ ಜನಕ ಲಾಲಿಸು ಎನ್ನ ಭಿನ್ನಪ ಮನದಿ ಮಧುಕರ ಹರನ ತಪಸಲಿ ಜನಕ ಸಂಸಾರಿ ಆವಡು ಬರ್ಬಿರಂಚಿನ ಆಸನ ಎನ್ನ ಎದುರು ಬಂದುಲ್ಲರ ಅಪ್ಪಾಜಿ ಬೇಜಾರು ಬರ್ತ ನೋಡ್ಚಿ ಎನ್ನ ಮಗೆ ಆಯ್ನಂಚಿನ ಅಯ್ಯಪ್ಪೆ ಎಂಕ ಎದುರುತ್ತರ ಕೊರೊಂದುಲ್ಲೆ ಎನ್ನ ಎದುರುಂತು ಪಾತಿರೊಂದುಲ್ಲೆ ಬಂಪಿನಂಚಿನ ಮನಸ್ತಾಪನು ಏರು ಮಂತೊಂದ್ರೆ ಬಲ್ಲಿ ದಾಯಿಗೆ ತಿರಿವೆ ಅಪ್ಪಾಜಿ ಪಟ್ಟಣ ಏರು ಬಂಪಿನಂಚಿನ ಆಸೆ ಎಂಕಿಜ್ಜಿ ಆಯ್ನಿರ್ದಾವರ ಪಟ್ಟಣ ಯಾನು ಏರುಜಿ ದಾಯಿಗೆ ತಿರಿವೆ ತಾಂಡಲ ಯಾನು ಕಾಡಿನ ದಿಕ್ಕಿನ ಬಾಲತ್ತೆ ವೇಳೆಯಲ್ಲ ಮಗನೇ ಇಂಥ ನುಡಿಗಳ
ವರಿಸಿ ಪ್ರೇಮದಿ ಭೂಲಲನೆಯನು ಪಾಲಿಸುತ್ತಲಿರುವುದು ಬಾಲ. ಓ ತಾಯಿ ಮಗ ಎನ್ನ ಪಂಜಿಗೆ ತೂತ ಕಡೆಕೊಳಿನ ಕೊಳತ ದೀಪ. ಅಯ್ಯೋ ಅಂಚಿನ ಬಾತೆರಡು ಇರ್ಪನಪ್ಪಾಜಿ ಕಾಡಿನ ದಿಕ್ಕಿನ ಬಾಲೆಯಲ್ಲಿ ಪಣ್ಣ ಮಗ ಚಿನ್ನ ಜೀವನ ಓಂಟೆಗಾತ್ರ ಬರ್ಪಣಂಚಿನ ಪಡ್ತಡು ಗುರು ಬಾಲೆನ ತೋದು ಸಂತೋಷ ಮಗ ಅನಾಥ ಎಂದ ತೆರಿಯನಪ್ಪಯ್ಯ ಏತಾಂಡಲ್ಲ ಇರ್ನೆತ್ತೇಳು ಬಟ್ಟೊಂದು ಬುಲೇನ ಯಾನತ್ತೆ ಯಾನತ್ತತ್ತೆ ನಿಜ ಮಗ ಎನ್ನ ಕೇರಿದ ಒಂಜೇ ಒಂಜಿ ಆಸೆ ಈ ಸಂಸಾರಿ ಅವಡು ಅಧಿಕಾರದ ಮನೆ ಯಾರೋಡು ಈ ಮುಲ್ಪ ಇಪ್ಪಡು ಆಸೆ ಮಗ ನಿಜವಲ್ಲ ಸಂಸಾರ ಭುಜಗಾಭರಣ ಬಲ್ಲ ಜನಕ ನಿಜವಲ್ಲ ಸಂಸಾರ ಭುಜಗಾಭರಣ ಬಲ್ಲ ತ್ಯಜಿಸುವೆ ಸರ್ವ ಸುಖ ನಾ ತ್ಯಜಿಸುವೆ ನಾ ತ್ಯಜಿಸುವೆ ನಾ ತ್ಯಜಿಸುವೆ ಸರ್ವ ಸುಖ ನಿಜವಲ್ಲ ಸಂಸಾರ ಭುಜಗಾಭರಣ ಬಲ್ಲ ತ್ಯಜಿಸುವೆ ಸರ್ವ ಸುಖ ಗಜ ಚರ್ಮಧರನ ಭಜಿಸುವೆ ವನದಲ್ಲಿ ಗಜ ಚರ್ಮಧರನ ನಾ ಭಜಿಸುವೆ ವನದಲ್ಲಿ ನಿಜವಿದು ಹೋಗುತ್ತೀಗ ನಿಜವಿದು ಹೋಗುತ್ತೀಗ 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 ನಿಜವಲ್ಲ ಸಂಸಾರ ಭುಜಗಾಭರಣ ಬಲ್ಲ ತ್ಯಜಿಸುವೆ ನಾ ತ್ಯಜಿಸುವೆ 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 ಸರ್ವ ಸುಖ ಜನಕ ಜನಕ ಪಟ್ಟನೇ ಎರಡು ಅನ್ನ ಮಗ ಈ ಸಂಸಾರಿ ಆವಡು ಎಲ್ಲ ಆಸೆವೇ ಪಂಪಿನಂಚಿನ ಬಾತೆರಡು ಏರು ದುಂಬಾದು ಪರಂದುಲ್ಲರೆ ಅಪ್ಪಾಜಿ ದುಂಬ ತಾದು ಬ್ರಹ್ಮಚರ್ಯಾದಿಪ್ಪಡು ಪಂಪಿನಂಚಿನ ಆಸೆಯನ್ನ ಉಡಲ್ಡುಂಡು ತಾಯ ಮಗ ಆಂಡ ಈ ಬ್ರಹ್ಮಚರ್ಯ ವೃತ್ತದಾಯಗೆ ನೆತ್ತ ಪಿರೌಡು ಹಿನ್ನೆಲೆ ಉಂಡಪ್ಪಾಜಿ ಸಂಸಾರಿ ಆವಡು ನನ್ನ ದುಂಬಗೆ ಜೀವನ ಮಲ್ಪಡು ಪಂಪಿನಂಚಿನ ಆಸೆ ಇರ್ನವು ಜೀವನ ಪಂಡ ದಾದೆಪ್ಪಾಜಿ ಇರೆಗೆ ಪಂಪಿನಾತು ಮಲ್ಲಮಗೆ ಯಾನತ್ತೆ ಆಂಡಲ ಎನ್ನ ಮನಸ್ಸುದುಲ ಇದ ಆಸೆನು ಮನೆಯರ್ಲೆ ಬೇತಿ ಏರ್ಲೆ ಜಪ್ಪಾಜಿ ಎಂಕ ಈರೆತ್ತೆಪ್ಪಾಜಿ ಒಂದು ಮಗ ಅಪ್ಪಾಜಿ ಇನಿ ಜನನ ಎಲ್ಲೆ ಜೀವನ ಎಲ್ಲಂಜಿ ಮರಣ ಜೀವನ ಪಂಡ ಈತೆ ಅಪಗನ್ನಾಂಡ ನರಮಾರಿಯಾದ ಪುಟ್ಟಿನಿರ್ದು ಬೊಕ್ಕ ಜೀವನಡು ದಾನಾಂಡಲ ಸಾಧನೆ ಮಲ್ಪೊಡಿಗೆ ಸಾಧನೆ ಮಲ್ತೆಂದಾಂಡ ಆಯ ಸೈತಿನೆರ್ದು ಬೊಕ್ಕಲ ಆಯನ ಕೀರ್ತಿ ಆಯನ ಪುದರು ಉಪ್ಪುಣಿಗೆ ಜೀವಪ್ಪವಾದ ಉಪ್ಪುನಗ ಸಾಧನೆ ಮಲ್ಪೊಡಿಗೆ ದಾನಾಂಡಲ
ಕೀರ್ತಿ ಕೊನೋಡುಗೆ ನೀರ ಮೇಲಿನ ಗುಳ್ಳೆ ನಿಜವಲ್ಲ ಹರಿಯೇ ದಾಯಿಗೆ ಈ ಪಾತಿರನು ಪಂಡೆರೆ ನರಮಾನ್ಯ ಜೀವನ ಪಂಡ ಈತೆ ನೀರಿದ ಮಿಟ್ಟಿದ ಪುಣಂಚಿನ ಗುಳ್ಳೆ ವಾ ಪೊರ್ತುಗು ಪುಡದು ಪೋಪುಣು ಪಂಪಿನಂಚಿನ ನಿರೀಕ್ಷೆ ಏರೆಗ್ಲ ಉಪ್ಪುಜಿಗೆ ಅಂಚನೆ ನರಮಾನ್ಯ ಜೀವನ ಸಂಸಾರಿ ಆವಡು ಎನ್ನ ಜೀವನಲ್ಲ ಒಂಜಿ ಬೊಡದಿ ಪಂಪಿನಾರು ಬರಡು ಪಂಪಿನಂಚಿನ ಆಸೆ ಇರ್ನತ್ತೆ ಅನ್ನ ಮಗ ಬೊಡಿದಿ ಬಂಡಲ ಆತೆ ಮಡದಿ ಬಾರಳು ಮಂಚ ಬಾರದು ಕಂಚು ಕನ್ನಡಿ ಬಾರದು ನಮ್ಮ ಕರೆದು ಪೋಯ್ನಿರ್ದು ಬೊಕ್ಕ ನಮ್ಮ ಒಟ್ಟಿಗೆ ಬುಡಿದಿಲ ಬರ್ಪುಜರು ನಮ್ಮ ಒಟ್ಟು ದೀನಂಚಿನ ಸಂಪತ್ತಲ ಬರ್ಪುಜಿ ಏರ್ಲ ಬರೆಯರ ಸಾಧ್ಯತೆ ಇಜ್ಜಿ ಅಪಗನ್ನಾಂಡ ನಮ್ಮೊಟ್ಟಿಗೆ ಬರ್ಪಿನವು ಪಲ್ಲಿಗೆ ನಮ್ಮ ಮಲ್ದಿನಂಚಿನ ಜೀವನಡು ಒವೇ ಒಂಜಿ ಸಾಧನೆ ಅವಡು ಒವೇ ಒಂಜಿ ಪುದರ ಅವಡು ಮುಂದೇನೆ ನಮ್ಮ ಬುಡ್ದು ಪೋಪ ಅಪ್ಪಾಜಿ ಎಂಕಿ ಬದುಕೊಡು ಈ ಜೀವನ ಮಲ್ಪಡು ಪಂಪಿನಂಚಿನ ಆಸೆ ಓವುಲ ಇಜ್ಜಿ ಅಚಂದಾಂಡ ಎಂಕಿ ಜೀವನಡು ಹೂ ಮಲ್ಪಡು ಪಂಪಿನ ಆಸೆ ಪಲ್ಲಿಗೆ ಹೂ ಮಗ ಎನ್ನ ಧ್ಯೇಯ ಒಂಜೆ ಆ ಈಶ್ವರ ದೇವಿಯರ್ನ ಬಗ್ಗೆ ತಪಸ್ಸನ್ನು ಮಲ್ಪಡು ಅರ್ನ ನಾಮಸ್ಮರಣೆ ಮಲ್ಪಡು ಅರೇನು ತೂಡು ಪಂಪಿನಂಚಿನ ಆಸೆ ಎಂಕೆ ಆಯ್ನಿರ್ದಾವರ ಎನ್ನ ಒಂಜಿ ಆಸೆನಿ ಈಡೇರಿಸವರೇ ಬೀತಿದಾಲಯಾನಿಕೇನುಜಿ ಏನನು ಕಾಡಗೆ ಕಡಪೂರ್ತು ಕೊರ್ಲೆ ಎಂಕೆ ತಪಸ್ಸನ್ನು ಮಲ್ಪಡಪ್ಪಾಜಿ ಬಲೆ ಓ ಏನನ್ನ ಕೆರ್ಪನ ಮಗ ಹಾಯಿಗಪ್ಪಾಜಿ ಅಂಚಿನ ಪಾತ್ರನು ಬಂದ್ಪರು ತುಂಬು ಏರು ನೆಕ್ಕು ಗೊತ್ತಿಚ್ಚಂಡು ಇತ್ತ ಏರು ಎಂದು எனக்கு தெரிதுல்ல மக அரமனைக்கு நினனி எனக்கு தர்க்கொಂದು ಬರ್ಪಣಂಚಿನ ಪೊರ್ತುಡು ಸುರಪುಷ್ಪ ಪಂಡ ಮಿತ್ತಿಡ್ದು ಪೂತ ಬರ್ಸೋನೇ ಇಡೆಗೆ ಬುಂಡು ಅಪಣ ನಮ್ಮ ಮಲ್ತು ನೆನಪನೆ ದೇವರಿಗೆ ಅರ್ಪಿತವೈನಂಚಿನ ಒಂಜಿ ಬದುಕನು ಒಂತಳ ನಗರಗ ಕೊಣದು ಪೋಪ ಕೆತ್ತಕ್ಕೆ ಬರ್ಮ ಕಡೆಮುಟ್ಟ ಈ ಒಂಜಿ ನಕ್ಷತ್ರನು ತೂದು ಸಂತೋಷ ಪಡೆಯಲ್ಲ ಅಂದಾಯ್ತು ಅರ್ಥ ಮಗ ಅಂಚಿತ್ರ ಒಂಜಿ ನಕ್ಷತ್ರ ಎದುರಿತ್ತದ ಮಾಯಾದ ಪೋಪಣದಾಂಡ ಆ ನಕ್ಷತ್ರನ ಪತ್ತನಂಚಿನ ಬದುಕು ಒರಿಪುಂಡ ಮಗ ಎನ್ನ ಜೀವನ ಈತೆ ನೀನನ್ನು ಅಕೇರಿ ಮುಟ್ಲೆ ತಗೊಂದಿಪ್ಪೋಡು ಎನ್ನ ಅಕೇರಿದ ದಿನ ಮುಟ್ಟ ನಾನು ತಗೊಂದಿಪ್ಪೋಡು ಅಂದು ಪಂಡಿತ ಎನ್ನ ಆಸೆ ಮಗ ಅಪ್ಪಾಜಿ ಈಗ ಕಲ್ಲದೀಪನ ಕೊಳ್ಳದೀಪನ ಬಾಲೆ ಮರುಗಬೇಡಿಲಿ ಜನಕ ಮನದಲ್ಲಿ ಮರುಗಬೇಡಿಲಿ ಜನಕ ಮನದಲ್ಲಿ ಕೊರಗಬೇಡ ಮನದಲ್ಲಿ ಕೊರಗಬೇಡಿ ನಮ್ಮನು ಪೊರೆಯುವನು ಹರನೆಂಬ ನಂಬಿಕೆಯು ಅನುದಿನವು ನಮ್ಮನು ಪೊರೆಯುವನು ಹರನೆಂಬ ನಂಬಿಕೆಯು ಅನುದಿನವು ನೆರೆ ಭಜಿಸಲಿಷ್ಟೋರ್ಥವೆಲ್ಲವೂ ನೆರೆ ಭಜಿಸಲಿಷ್ಟೋರ್ಥವೆಲ್ಲವೂ ದೊರೆಯದಿರದೆಂದೊರೆಯುತ್ತ ಅರಸನಿಗೆ ರಘು ತಪ್ಪಣೆ ಪಡೆದು ಹೊರಟನು ತಪಕೆ ವಹಿಲದಲ್ಲಿ ಮರುಗಬೇಡಲೆ ಜನಕ ಮನದಲ್ಲಿ ಕೊರಗಬೇಡ ಜನಕ ಅಪ್ಪಾಜಿ ದಾಯಿಗಪ್ಪಾಜಿ ಕಣನೀರಿನ ಪಾರೊಂದುಲ್ಲರು ಏರುಳ್ಳೇನು ಮಗ புலிப்படை பாதி இருந்த ಮಗೆ ಅಯ್ಯಪ್ಪೆ ಇಂಚಿನ ಪಾತ್ರನು ಪಡೊಂದಾಂಡ ಫಲವಾಯಿನಂಚಿನ ಕಾರಣ ಉಂಡಪ್ಪಾಜಿ ತುಯ್ಯರ ಜನ ಮಾಡಿಲಿನು ಉರಿ ಅಂತುಂಡ ಉರಿಯಗ ಅಪ್ಪುಜಿ
ಮಗನ್ ತುಂಡ ಅಮ್ಮೆರೆಗಾಪುಜಿ ಅಮ್ಮನ್ ತುಂಡ ಮಗಕ್ಕಾಪುಜಿ ಅಪ್ಪೆರ ತುಂಡ ಮಗಕ್ಕಾಪುಜಿ ಮಗನ್ ತುಂಡ ಅಪ್ಪೆಗಾಪುಜಿ ಓಡೆ ಮುಟ್ಟದ ಪರಿಸ್ಥಿತಿ ಪನ್ನಂದಾಂಡ ಅಪ್ಪೆನೇ ಮಗಕ್ಕೆ ವಿಷದ ಕೊರ್ಪಿನಚ್ಚಿನ ಪರಿಸ್ಥಿತಿ ಇತ್ತದ ಕಲ್ಜಿಗೋಡು ನಡತ್ತೊಂದುಂಡು ಕಾಲ ಗರ್ಭದ ಸುಳಿಕು ತಿಕ್ಕನಗ ಪ್ರತಿಯೊಂದು ಜೀವರಾಶಿ ಲಂಚನೆ ಮಗ ಅಪ್ಪಾಜಿ ಆಯ್ತು ಯಾನ ಈ ಪನ್ಪನವು ಕೇವಲ ಒಂದು ಬಿಂದು ಮಾತ್ರ ಇಂಚಿನ ಜನಕ್ಕೆಲ್ಲ ನಡುಟು ಈ ಮನಿಕಂಟೆ ಉಪ್ಪಯೇ ಪಂಪಿನ ಕಾರಣಗೂ ತಪಸ್ಸಿನ ಮಲ್ಪರೆ ಬಿದಳೊಂದುಲ್ಲ ಯಾನು ಅಪ್ಪಾಜಿ ಎನ್ನ ಉದ್ದೇಶ ಬೇತೆದಾಲ ಇಚ್ಛೆ ಅಪ್ಪಾಜಿ ದೇವರನ್ನು ತೂವಡು ದೇವರನ್ನು ಸ್ಮರಣೆ ಮಲ್ಪಡು ಪಂಪಿನಂಚಿನ ಉದ್ದೇಶ ಒಂಜೆ ಅಪ್ಪಾಜಿ ಕಣನೀರು ಪಾಡಡೆ ನನ್ನ ಮಿತ್ತಗ ಮಣಿಕಂಟೆ ಪಂದಲ್ಲೋಡು ಇಚ್ಛೆ ಪಂಪಿನಂಚಿನ ಕಣದುಕ್ಕೊನ ಈರು ಪಾಡಡೆ ಈ ಅಂಚ ಪಂಡನಂಡ ಈ ಅಧಿಕಾರದ ಮನೆಗೆ ಏರು ಮಗನ ಏರುಳ್ಳೇರು ಅಧಿಕಾರ ಪಟ್ಟದ ಮನೆನೇ ಏರು ಪಂಪಿನಂಚಿನ ಜಿಜ್ಞಾಸೆ ಇರ್ನ ಮನಸ್ಸುಂಡತ್ತೆ ತರಬೆಚ್ಚ ಮಲ್ಪಡೆ ಇರಿಗ ಮಗೆ ಯಾನು ಉರಿ ಎತ್ತತ್ತೆ ಇನ್ನ ಉಪಬಟಿನ ಬಾಲೆ ಕನಕವರ್ಣೆ ಉಲ್ಲತ್ತೆ ಎನ್ನ ಮೆಗ್ಗೆ ಉಪ್ಪನ ಮುಟ್ಟ ಇರು ವಹಾ ಮಂಡೆ ವೆಚ್ಚಲ ಮಲ್ಪೊಡ್ಚಿ ಇತ್ತೆ ಪ್ರಾಯುಡು ಎಲ್ಲೇ ಅಂದಾಂಡಲ ನನ್ನ ಒಂದೇ ವರ್ಷ ಪುನಗಾಯ ಮಲ್ಲಾಪಿ ಆಯಗ ಈ ಪಟ್ಟದ ಮನೆತ ಅಧಿಕಾರನು ಕೊರ್ಲೆ ಅಪಗನ್ನಾಂಡ ಕಾಡಿಗೆ ಪೋಪಿನಂಚಿನ ಈ ಮನಿಕಂಟೆ ಮನದುಂಬಗು ಬರ್ಪುಜನ ಬಂಪಿನಂಚಿನ ಪ್ರಶ್ನೆ ಇರ್ನವು ಓ ಯಾನ ದಾದ ಮಲ್ಪೊಡು ಮಗ ಅಪ್ಪಾಜಿ ಎಂಕ ಏರು ವಾ ಶಿಕ್ಷಕರನ್ನಲ್ಲ ಕೇನ್ನಕ್ಕಲು ಏರುಳ್ಳೇರು ಮಗ ನೀನು ನಾನು ಎಂಚ ತೂಡು ಪನೆ ಅಪ್ಪಾಜಿ ಕಣನೀರು ಪಾಡಡೆ ಅಪ್ಪಾಜಿ ಕಣನೀರು ಪಾಡಡೆ ಒಂಜಿ ವೇಳೆ ಈ ಪಂದಳದ ಮಣ್ಣಿಗೆ ಕಷ್ಟ ಪಂಪಿ ನಾವು ಬತ್ತನಂದಾಂಡ ಈ ಕಣನೀರು ಪಾಡೋರೊಂದಿಚ್ಚಿ ಇನ್ನ ಕಣ್ಣಿಡು ಒಂಜಿ ಬೊಟ್ಟ ನೀರು ಪಿದೈ ಬರ್ಪಿನಡು ತುಂಬು ಓಲು ಇತ್ತಂದಾಂಡಲ ಈ ಪಂದಳದ ಮಣ್ಣಿಗೆ ಈ ಮಣಿಕಂಟೆ ಬರ್ಪೆ ಕಡಕೋದು ಕೊರ್ಲೆ ಅಪ್ಪಾಜಿ ಓ ಪೋಪನ ಮಗ ಪೋಪೆ ಅಪ್ಪಾಜಿ ನನ್ನ ಬಿಡುದು ಪೋಪನ ಮಗ ಪೋಪೆ ಅಪ್ಪಾಜಿ ಪೋಪನ ಮಗ ಅಪ್ಪಾಜಿ ಪುಲಿಪಡೆ ಅಪ್ಪಾಜಿ ಮಣಿಕಂಠೆ ಪಗಲವು ಈ ಪಂದಳ ಮಣ್ಣನ್ನು ಬಿಡ್ದು ಪೋವಯೆ ಮಣಿಕಂಠನ ಆತ್ಮ ಮೂಲೆ ಉಂಡು ಪಂಪಿನಂಚಿನ ಆಸನೆ ನಿಕಲು ದೀವಲ್ಲೇ ಪಂಡದ ಮನಸ್ಸಡೆ ಎನ್ನೊಲ್ಲೆ ಈ ಕಾಯ ಮಾತ್ರ ಈ ಕಾಡಿಗೆ ಪೋವೊಂದುಂಡು ಮಣಿಕಂಠೆ ಮೂಲೆ ಉಲ್ಲೆ ಅಪ್ಪಾಜಿ ಕನಕವರ್ಮನ ರೂಪಡು ಯಾನು ಮೂಲೆ ಪೀರ್ತಾಲ ಕೂಡಿ వచ్చి ಕಡಪುರ್ದು ಕೊರ್ಲೆ ಅಪ್ಪಾಜಿ ಓ ಆ ದೇವರೇ ಆ ಪರಮೇಶ್ವರಿ ನಿನ್ನ ಅನುಗ್ರಹ ಮಾತದ ಕಾಪಾಡು ಮಗ ಅವೇ ವರಪ್ರಸಾದ ಅಲೆ ಬಲೆ ಅಪ್ಪಾಜಿಯ ಆಶೀರ್ವಾದನತೆ ತಂದಾತದು ಆಂಡ ಅರಮನೆತ ಚಾವಡಿನ ತೂತಾನಗ ಊರದ ಪ್ರಜೆಗಳು ಪೂರ ಬತ್ತದ ಅರಮನೆಗೆ ಸೇರ್ತಿರತ್ತ ತಾಯಿಗೆ ಬತ್ತ ಸೇರಿಯರು ತಾಯಿಗೆ ಓಡಾದ ಬತ್ತಿರು ವಾ ಕಾರಣಗೂ ಓಡಾದ ಅರಮನೆಗೆ ಬತ್ತ ಸೇರಿಯರು ಕಣನೀರು ಪಾಡೊಂದುಲ್ಲೇರು ಮಣಿಕಂಠ ಪೋವಡ ಮಗ ಕಾಡಿಗೆ ಎಂದು ಪನ್ನೊಂದುಲ್ಲೇರು ಏರ್ಲ ಬುಲಿಪಡೆ ಹೆಚ್ಚ ದೂರ ಯಾನು ಪೋಪುಜಿ ಕೈತಲ್ದ ಕಾಡಿಡಿ ಯಾನ ತಪಸ್ಸನ ಮಲ್ತೊಂದು ಉಪ್ಪುವೆ ಮನಸ್ಸಿಡು ಏನನು ಎನ್ನಿಯರಂದ ಅಂಡ ಆಯ್ನಾತು ಬೇಗನೆ ಬತ್ತದು ನಿಕಲ ಕಷ್ಟನಿ ಯಾನ ದೂರ ಮಲ್ಪುವೆ ದಯ ಮಲ್ತದ ಪ್ರಜೆಕ್ಕಳು ಪೂರ ಏನನ್ನ ಕಡಪೂರ್ದು ಕೊರ್ಲೆ